Halo guys, welcome back to Bapange vlog. Ini dari batin Manda. Ini engkle namana ಊರುಟ್ಟು ಇಪ್ಪುನಂಚಿನ ವೈನ್ ಶಾಪ್ ಅನ್ನು ಕ್ಲೋಸ್ ಮನಪುನಂಚಿನ ಒಂಜಿ ಪ್ಲಾನ್ ಒಂಜಿ ಐಡಿಯಾ ನಮ್ಮ ಇನ್ನಿತ ವಿಡಿಯೋ ಮಂತಂದಲ್ಲ ಈ ಕ್ಲೋಸ್ ಮನಪುನ ಐಡಿಯಾ ದಾದೆಗೆ ಬತ್ತನದ ಮಂಡ ನಮ್ಮ ಊರ್ದ 2K ಕಿಡ್ಸ್ ಪೂರ ಈ ಪರ್ದು ಪೂರ ಹಾಲ ಒಂದುಲ್ಲೇರು ಐಗೆ ಬಡದು ನಮ್ಮ ಈ ಪ್ಲಾನ್ ಕೊಂಡು ಬತ್ತೀನಿ ಕೆಲವರು ಪರ್ತು ರೋಡ್కు ಬುರ್ತು ಕೈನ ಪೈತೊಂದು ಬರೊಂದುಲ್ಲೇರು ಕೈಕ್ ಸ್ಟೀಲ್ ಬಾರ್ಡ್ ಹಾಪುಂಡು ಅಂಚನೆ ಪರ್ತು ರೋಡ್కు ಬುರ್ತು ಕೂಲಿ ಮಂತ ರಟ್ಟೊಂದುಂಡು ಕೆಲವು ಜನಕ್ಲೆನ ಸೆಟ್ ದಿ ಓಡಾಪುಂಡು ಅಂಚನೆ ಕೆಲವು ಜನಕ್ಲೆನ ಮೊರಂಪುಗು ಕಾರಕು ಮಾಂತ ಪೆಟ್ಟು ಮಂತೊಂದು ಬರೊಂದುಲ್ಲೇರು ಆಫ್ ಕೋರ್ಸ್ ಸ್ಟೀಲ್ ಬಾರ್ಡ್ ಹಾಪುಂಡು ಅಂಚನೆ ಹೊಸ ಡ್ರೆಸ್ ಪಡೋದು ಹೋಪೇರು ಮನಟ ಮುರುಕದು ಪರಿತ್ತೊಂದು ಬರ್ಪೇರು ಟೈಲರ್ಗೆ ಬೆಲೆ ಹಾಪುಂಡು ಅವು ಒಂಜಿ ಮಾತ್ರ ಎಡ್ಡೆ ಕಾರ್ಯ ಬಾಗಿದ ಪೂರ ನಷ್ಟದ ಕಾರ್ಯ ಅಂಚ ಬಾಡದು ಐಕ್ಯ ಬಡತ್ ನಮ್ಮ ಪರ್ಪುನೆ ಬೋರ್ಚಿಂದ ಪನ್ಪುಜ ಅಂಡ ಒಡೆ ಒಡೆ ಪೋತು ಪರ್ತು ಬರ್ನಕ ಅಂತ ಇಂಚಿನ ಅವಘಡ ಮತ್ತು ಆಪುಣೆ ಐಕ್ ಬಡತ್ ಇತ್ತದ ಗೌರ್ಮೆಂಟ್ ದಯಮ ಅಂತ ನಮ್ಮನೊಂಜಿ ರಿಕ್ವೆಸ್ಟ್ನಕ್ಕೆ ನೋಡು ದಾದ ಮಂಡ ಇತ್ತೆ 2K ಕಿಡ್ಸ್ ನಕ್ಲಿಕ್ 2 ತಿಂಗಳ ರಜೆ ತಿಕ್ಕುನಾಕ 2 ತಿಂಗಳ ರಜೆ ಇಟ್ಟು ಒಂಜಿ ಕೋರ್ಸ್ ದಿಡೋಡು ಈ ಕೋರ್ಸ್ ಇಟ್ಟು ಇಲ್ಲೇ ಇಂಚ ಗಂಗಸರ ಮಾನ್ಪುಳೆ ನನ್ಪುಣ ಕಲ್ಪಾತ್ ಕೊರೋಡು ಅಂಚ ಅಂಡ ಅಕ್ಲು ಕಲ್ತತ್ ಅಕ್ಲೆ ಬೋಡ ಏನಾತ್ ಗಂಗಸರ ಅಕ್ಲೆ ಇಲ್ಲೇ ಮಾಂತ ಪರ್ತು ಇಲ್ಲೇ ಬುರ್ಪೇರು ಐರ್ತಾತ್ ಇಲ್ಲಲ್ ತಕ್ಲಿಗೆ ಮಸ್ತ್ ಖರ್ಚು ಕಮ್ಮಿ ಆಪುಣ ನನ್ಪುಣ ಇಂಕ್ಲೊಂಜಿ ಉದ್ದೇಶ ದಯಮಂತ್ ಇತ್ತದ ಗೌರ್ಮೆಂಟ್ ಎಂಕಣ ಈ ಮನವಿನ ಅಕ್ಸೆಪ್ಟ್ ಮಾಡ್ತದೆ ಎಕ್ಸೆಪ್ಟ್ ಮಾಡ್ತದೆ ನಮ್ಮ ಊರ್ತ ಜವಣ್ಣರೇನು ಗಂಗಸರ ಅರ್ಥ ಗಂಗಸರ ಅರ್ಥತ್ ಗಂಗಸರ ಶಾಪ್ ಇರ್ತ ವಿಮುಕ್ತ ಮಲ್ತದ ಬುಕ್ಕೊಂಜಿ ವಿಷಯದ ಮಂಡ ಕೆಲವು ಇಲ್ಲಲ್ ತಕ್ಲಿಕ್ಕೆ ಆತೊಂಜಿ ಸೌಕರ್ಯ ಪೂಜಿ ಐ ಕೊಡತ್ ಐಕ್ ಗಂಗಸರ ಮನ್ಪೆರ ಬೋರ್ಡ್ ಐನಂಚಿನ ಸಾಮಾನು ಕರ್ರ ಪೈಪು ಇಂಚಿನ ಮಂತ ಸ್ಟೋರ್ ಬೆಲೆ ಇರ್ತು ಸಬ್ಸಿಡಿ ಮಂತ ಕೊರೋಡು ನನ್ಪುನ ಎನ್ನೊಂಜಿ ಉದ್ದೇಶ ನಾವು ಅವು ಎಣ್ಣ ಮಂಡ ನಮ್ಮ ಸ್ಟೋರ್ ದಿಕ್ಕುನು ಅಂಡ ಅವು ಎಡ್ಡೆ ಒಂಜಿತ್ತದು ನಮ್ಮ ಕಾರ್ಡ್ ಒಂಜಿ ಕಾರ್ಡ್ ರಡ್ಡ್ ಕರ್ರ ಪೈಪ್ ಬೊಕ್ಕ ಒಂದು ಮಾತ ಕುರ್ತುಂಡ ಎಡ್ಡೆದು ಅಂಚನೆ ಇಲ್ಲಲ್ 5 ಜನ ಇತ್ತಂದ್ರೆ ಐಕ 5 ಕಿಲೋ ಬೆಲ್ಲ ಅಂಚೆ ಲೆಕ್ಕ ಮತ್ತು ಕೊಂಡ ಎಡ್ಡೆ ಜಾಸ್ತಿ ಪರ್ಪುಜರ ತನಕ ಶಾರ ಆತ ಪೋಪುಂಡು ಅಂಚನೆ ಎಡ್ಡೆ ಅಮೂಲ್ಯವೈನ ದಾದ ಕಲಬರಕ್ಕೆ ಇಜ್ಜಂದನಂಚಿನ ಎಡ್ಡೆ ಫ್ರೆಶ್ ಗಂಗಸರಲ್ಲ ಅಕ್ಲಿಗೆ ಪರಿಹಾರ ಆಪುಂಡು ತಿಕ್ಕೊಂಡು ಹೆಲ್ತ್ಲ ಎಡ್ಡೆ ಇಪ್ಪುಂಡು ರೋಡ್ ಡೈಟ್ ನೆಟ್ಟೆ ಬೂರೊಂದು ಊರು ಕಿಡಿ ವಿಡಿಯೋ ಅಂತ ಬಾಕಿ ತನಕ ವಿಡಿಯೋ ದೆಪ್ಪುನೆ ಬೂರುನೆ ಅಂಚಿನ ಮಂತ ಅವು ಅವಾಯ್ಡ್ ಮನ್ಪೊಳಿ ಗಂಗದ ಬೋರ್ಡ್ಸಿಂದ ಮನ್ಪುಜ ವೈನ್ ಶಾಪ್ ಬೋರ್ಡ್ಸಿಂದ ಮನ್ಪನವ ಇಂದು ನಮ್ಮ ಉದ್ದೇಶ ಸಪೋರ್ಟ್ ಮಲ್ಪ್ಲೆ ಲೈಕ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅವು ಮಾನ್ಪೇರಕ್ಕೆ ಓಕೆ ಬಾಯ್.